ತುಳುನಾಡು ಪುನಂಚನ ತೆಲಿಪೆರ ರೆಡಿ ಆನಂಚನ ಮಾತಾ ವೀಕ್ಷಕರಿಗಳ ಅಂಚನೆ ಭೂತನಾಥೇಶ್ವರ ದೇವಸ್ಥಾನದ ಪರಿಸರ ಪುನಂಚನ ತೆಲಿಪೆರ ಕಾತುಕುಲಿನಂಚನ ಮಾತಾ ಪ್ರೇಕ್ಷಕರಿಗಳ ಆತ್ಮೀಯವಾದಂಚಿನ ಸ್ವಾಗತ. ತುಳುನಾಡದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ದಟ್ ಇಸ್ ನನ್ ಅದರ್ ದನ್ ಡೈರಿ ಡೇ ಪ್ರೆಸೆಂಟ್ಸ್ ಬಾಲೆ ತೆಲಿಪಾಲೆ ಕಾರ್ಯಕ್ರಮ. ಸೊ ಪ್ರತಿ ವಾರ ನವವರ್ಪ ಐದೊಟ್ಟುಗೂ ತೆಲಿಪಾವನಂಚಿನ ಮಹಾರಾಜನಕಲು ಬರೋದು ಪೇರು ನಿಕ್ಲು ತೆಲಿಪೆರ ರೆಡಿ ಆದುಪ್ಪಾರು. ಸೊ ಏನಿಲ್ಲ ನನ್ನಾದ ಪರ್ಫಾರ್ಮೆನ್ಸಸ್ ನಿಕ್ಲೆನ್ ತೆಲಿಪಾರ ಕಾತೊಂದುಂಟು. ಈಗ ದುಂಬು ನಮ್ಮ ಈ ವೇದಿಕೆಗೆ 2 ಜನ ಸ್ಪೆಷಲ್ ಅಪಿಯರೆನ್ಸ್ ಕೊರೊಂದುಲ್ಲೆರು ನಮ್ಮ ಜಡ್ಜಿನ ರೂಪಡು. ಸೊ ಬೇತೆ ಇರ್ಲಾತ್ ಒಂಜಿ ನಮಗ ಮಾತ ಚಿರಪರಿಚಿತರಾಯನಂಚಿನ ಪ್ರತಿಯೊರಿಯಾಗಲ ಬುದ್ಧಿಪಾತರ ಪನ್ಪುನಂಚಿನ ಎನ್ನಲ್ಲ ಬುಡಂದಿ ನಂಚಿನ ನಮ್ಮ ಮಾತರ್ನೆಲ್ಲ ಮೋಕೆದ ಅಜ್ಜಿ ಆಯನಂಚಿನ ತುಳುನಾಡದ ರತ್ನ ಆಯನಂಚಿನ ತುಳುನಾಡದ ಅಜ್ಜಿ ಆಯನಂಚಿನ the one and only the dancing Ajji, that is Dinesh Thawar. Welcome to the show. ನಮ್ಮ ಈ ಕಾರ್ಯಕ್ರಮ ಆವರಣದ ಐಕ್ ಮೇನ್ ಕಾರಣ ಬೇತೇರ್ಲಾತ್ ತುಳುನಾಡದ ವೀರಪುತ್ರ ಅನ್ಪನುಲಿ ಬೇತೇರ್ಲಾತ್ ನಮ್ಮ ಹೋಕೆದ ವಿಜಯನಾಥ ವಿಠಲ ಶೆಟ್ರೆ ಆಡ ಒಂಜಿ ಪಾತ್ರ ಉಂಡು. ಪ್ರತಿಯೊಬ್ಬ ಯಶಸ್ವಿ ಪುರುಷನ ಹಿಂದೆ ಒಬ್ಬ ಹೆಂಗಸು ಇರ್ತಾಳೆ. ಬಟ್ ಮೂಲ ಒಂಚೂರು ಡಿಫ್ರೆಂಟ್ ಆದುಂಡು ದಾದಪಂಡ ವಿಜಯನಾಥ ವಿಠಲ ಶೆಟ್ರನ ಒವ್ವೇ ಕಾರ್ಯಕ್ರಮ ಯಶಸ್ಸಾವಡ್ದಾಂಡ ಅರ್ನ ಪಿರವುಡು ಅರೆಗೆ ರಟ್ಟು ಬುಗೆಲ್ನ ಕೊರ್ದು ಬುಗೆಲ್ನ ಸ್ಪಾನ್ಸರ್ ಮಂತಿನಂಚಿನ ಅರ್ಜುನ್ ರೈಕುಲು ಪೇರು ಅರ್ನ ಮೆಕ್ಕಿನ ಮಗೆ. ಬಟ್ ಆರಿಡೆ ಬೈದಿಜರು ಇಡೆ ಬೈದಿನಿ ಅರ್ಜುನ್ ರೈಕುಲ್ನ ಮೋಕೆದ ಪ್ರೀತಿದ ಬಡದಿ ದಟ್ ಇಸ್ ನನ್ ಅದರ್ ದ್ಯಾನ್ ರೋಹಿಲಾ ಮೇಡಮ್ನ ಬಗ್ಗೆ ಅನ್ ಪನರ್ದಾಂಡ ಮೋಲ್ಡಿಂಗ್ ಡ್ರೀಮ್ಸ್ ಪನ್ಪುನಂಚಿನ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿನ ತುಳುನಾಡದ ವೀರ ನಾರಿ ಮುಂದುವರಿಸಿಕೊಂಡು ಪೋವಂದುಲ್ಲೆರು ಯಶಸ್ಸಿದ ಸಾಧಿಡು ಪೋವಂದುಲ್ಲೆರು ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಒನ್ ಆಫ್ ದ ಸ್ಪೆಷಲ್ ಜಡ್ಜ್ ಆದ ಬೈದರೆ. ವೆಲ್ಕಮ್ ಟು ದಿ ಶೋ. ಓಕೆ ವೀಕ್ಷಕರೇ, ಇತ್ತೆ ನಿಕ್ಲಿನು ಬಂಜಾರ ತೆಲ್ಪ ಅವರ ಬರೊಂದುಲ್ಲೆರು ಶರೀಫ್ ಫ್ರಮ್ ಮೇರಮಜಲು. ಹಲೋ ಅಂದ್ಯಾ ಯಾನು ಆಫೀಸ್ ಬತ್ತು ಮುಟ್ಟೆ ಬೈಯಾಗ ಬಂಗುಡ ಕಜಿ ಬಲ್ದಿಲ್ಲ ಮರ ಪೋರ್ಚಿ ಅಣ್ಣ ಓ ಅಣ್ಣ ಆರ್ ಟಿ ಆಫೀಸಿಂದ ಹೊತ್ತೆ ಈ ಡ್ರೈವಿಂಗ್ ಲೈಸೆನ್ಸ್ ಪೂರ ಕೊಡ್ಪೇರಿ ಮೂಲೆ ಅತ್ತೆ ಈರು ನೆತ್ತ ಧನಿಯಾ ಇದು ಆರ್ ಟಿ ಆಫೀಸಿ ಒಂದು ಜನರಲ್ ಸ್ಟೋರ್ ಬಂದೇನ್ಯಾರ ಇದು ಸರ್ಕಾರಿದು ತರ್ಕಾರಿಯಾ ತತ್ತದ ಮಾರ್ಕೆಟ್ ಬರ್ತೇನೆ ಅಂದೆ ಏ ಎಂಟಿ ಸಾಯಿ ಸರ್ಕಾರಿ ಬಂಡ ಗವರ್ಮೆಂಟ್ ಸರ್ಕಾರಿ ಆಸ್ಪತ್ರೆ ಸರ್ಕಾರಿ ಶಾಲೆ ಸರ್ಕಾರಿ ಕಾಲೇಜಿ ಅವುಪುರಗೆ ಸರ್ಕಾರಿ ಕಕ್ಕೂಸು ಈ ವಾ ಬಿಲ್ಡಿಂಗ್ ಪೋನಾಗಲ್ಲ ಮೂಂಕು ನಾತ ಬತ್ತಂಡ ಅವು ಪೂರ ಸರ್ಕಾರಿ ಇಂದು ಲೈಸೆನ್ಸ್ ಪೂರ ಕೊರ್ಬಿಟ್ಟು ಮೂಲೆ ಅತ್ತೆ ಲೈಸೆನ್ಸ್ ಪೂರ ಕೊರ್ಬಿಟ್ಟು ಮೂಲೆ ಅತ್ತೆ ಅತ್ತ ಮೂಲ ಸಜ್ಜಿಗೆ ಮಜ್ಜಿಲ್ಲ ಕೊರ್ಪ ಹಲೋ ಏನಿಯಾ ಸುಂದರಣ್ಣ ಯಾನ್ಯ ಬೋಜಿ ಅಂದ್ಯಾ ಏನ ಗಾಡಿ ಪೊಲೀಸರು ಬರ್ತೀರ ಮಾರ ಲೈಸೆನ್ಸ್ ಇಜ್ಜತ್ತ ಯಾನಿ ತಾಟ್ ಆಫೀಸ್ ಬೈತೆ ಇಡೆಗಡ ಬಿಡ್ತೇನೆ ಬಕ್ಕ ನಿಕ್ ಲೈಸೆನ್ಸ್ ನಯಾ ತಾನೆ ನಿಕ್ ಲೈಜ ಚಿತ್ತಿ ಹಣ್ಣು ಮಾರಾಯ ಆಯ್ತು ಗೋವಿಂದಾಗ ಆಯಗಲೈತ ಲೈಸೆನ್ಸ್ ಇಜ್ಜ ಮಾಂಕುಗು ಚಿತ್ತಿ ಇಂದಿತ್ತ ನಿಕ್ಕಲ 3 ಜನ ಲೈಸೆನ್ಸ್ ಇಜ್ಜ ಮಂಡೆ ವೆಚ್ಚ ಪಡ್ತಿ ಮಾರಾಯ ಚಿತ್ತಿ ಹಣ್ಣು ಬರ್ತಾ ಮಾರ್ಪಾವ ಆರ್ ಟಿ ಆಫೀಸ್ ಇಲ್ಲ ಸರಿ ಕೊಂಚ ನಾಲ್ ಲೈಸೆನ್ಸ್ ಕೊಡ್ತೀನಿ ನೀಂದ ಮಾರ್ಕೆಟ್ ಹೋದು 10 ರೂಪಾಯಿಗೆ ಭೂತಾಯಿ ಕೊರ್ಲೆ ಪಾಪದ ನಾಲ್ ಲೈಸೆನ್ಸ್ ಕೊಡ್ಲಿ ಬೋರ್ಡ್ ತೆತ್ತಿದ್ಯಾರ ನಾಲ್ ಕೊರ್ಲಿ ಒರಿಯಾಗಿ ಏತು ಲೈಸೆನ್ಸ್ ಬೋರ್ಡ್ ಬಂದೆ ಇರೇ ಗೊತ್ತಿದ್ದಿ ಇರೆಗೆ ಡ್ರೈವಿಂಗ್ ಒರಿಯಾಗ ನಾಲ್ ಹತ್ತಿ ಅವು 4 ಜನ ಅವು ಒರಿಯಾಗ ಒಂಜೆ ಕೊಡ್ತೀನಿ ಆಂಡಣ್ಣ ಒಂಜೆ ಕೊರ್ಲಿ ಇಂಕ ನಾಲ್ ಬಚ್ಚಿತ್ತು ಒಂಜೆ ಕೊರ್ಲಿ ಆಪುಜಿ ದಾದಾ ಪಾಪದೆ ಒಂಜೆ ಬರ್ಲಿ ಒಂಜೆ ಪಾಪದ ಎಂದು ತೂನಾಗರೆ ಗೊತ್ತಾಗುದು ಈಗಿನ ಬೊಡೆ ದಿನ ಸೀರೆ ತುತ್ತೋಣ ಅಂಚಪುರ ಲೈಸೆನ್ಸ್ ಕೊರ್ರೆ ಆಪುಜಿ ಅವು ಐಕು ಕೆಲವು ಪ್ರೊಸೀಜರ್ ಉಂಟು ಬರ್ಚೆ ಪಾಕ ಕಾಸ ಅಂಚ ಅತ್ತಿ ಪ್ರೊಸೀಜರ್ ಪಂಡ ರೀತಿ ನೀತಿ ನಿಯಮ ಅಂದು ನೀತಿ ಲಿಂಕಿತ ರೋಡ್ ಸೈಡ್ ಪುರ ಪುನ ಚಿನ್ನಲ್ ಗೊತ್ತುಂಡ ಚಿನ್ನದಾನೆ ಗೊತ್ತಿದ್ದ ಅಂದ ಕೈ ಕಾಂಗ್ರೆಸ್ ಚಿನ್ನ ಪೂತ ಚಿನ್ನ ಬಿಜೆಪಿ
ಕಾಂಗ್ರೆಸ್ ಕೈತ ಬಿಜೆಪಿ ಪೂತ ಈ ಬಜಿ ನಾತ ಅವು ಚಿನ್ನ ಎತ್ತು ಮಾರಾಯ ಚಿನ್ನ ಪಂಡ ರೋಡ್ ಪೂರ ಒಂಜಿ ಸಿಗ್ನಲ್ ಬಾರ್ದು ಉಪ್ಪೇರಿ ಒಂಜಿ ಬಿಲ್ಲು ದಂಚಿನ ಬಾನ ಅಂಚಿ ತೋಜದು ಲೆಫ್ಟ್ ಪೋಲೆ ರೈಟ್ ಪೋಲೆ ಸರ್ತ ಪೋಲೆ ಉಂತುಲೆ ಅಂದು ಈ ಮಲ್ಲ ರೋಡ್ ಅಂಚಿನ ಚಿನ್ನೆ ಪೂರ ಸೈಡ್ ಅವು ಪೂರ ಹೆಂಗ್ ಗೊತ್ತು ಕೆನ್ಲಿ ಏನ ಪರೀಕ್ಷೆ ಪಾಸ್ ಅಂಡ ನಿಕ್ ಲೈಸೆನ್ಸ್ ಖಂಡಿತ ಕೊರ ಪರೀಕ್ಷೆನಾ ಪರೀಕ್ಷೆ ಏನ್ ಸಾಲೆ ಗೊತ್ತಿಜಿ ಪರೀಕ್ಷೆ ಬಂತು ಬೋರ್ಡ್ ಸಾಲೆ ಪರೀಕ್ಷೆ ಪಾಸ್ ಆಪಣ ಇಡೇ ಇರ್ಪಣ ಇತ್ತೆ ನ್ಯಾಷನಲ್ ಹೈವೇ ರಾಷ್ಟ್ರೀಯ ಹೆದ್ದಾರಿ ಡಬಲ್ ರೋಡ್ ಆಗ್ಯಲ್ಲದ ಮಲ್ಲ ಮಾರ್ಗ ಆಯ್ತಾ ಉದ್ದೋಗು ಗ್ಯಾಪ್ ಬುಡ್ದು ಬಂಡ ಇಡೇ ಬುಡ್ದು ಬಲ್ದ ಗೀಟ್ ಹೋಯ್ತು ಒಂದು ಬೋತೇರು ಅಲ್ಪ ಅಲ್ಪ ಬುಡ್ದು ದಾಯವ್ ಇದೀಕ್ ಹೋಯ್ತು ಮೊನ್ನೆ ಪೇಂಟ್ ಎತ್ತು ಬೋಡು ಅವು ಸೈಡ್ ಅಲ್ಪ ಅಲ್ಪ ಮಂಜಲ್ ಬೈಟ್ ಹಾಕೋತೀರ ಹೌದಾ ಈಗ ಅಲ್ಪ ಅಲ್ಪ ಮಂಜಲ್ ಬೊಕ್ಕ ಬಂದು ಪೇಂಟ್ ಬಗ್ಗೆ ಮಂಜಲ್ ಬಂದು ಮುಗಿದಿಲ್ಲ ನಿಕ್ ಲೈಸೆನ್ಸ್ ತಿಕ್ಕಿ ಲೆಕ್ಕನೆ ಒಂಜಿ ಪಾಪದ ಒಂಜಿ ದಾದ ಒಂಜಿ ಕೊರವದ ಬೀಡಿಯ ಮಾರೆ ಲೈಸೆನ್ಸ್ ಒಂಜಿ ಕೊಡ್ಲಿ ಬೇಜಾರಲ್ಲ ಕಾಂಡೆ ಹಾಗೆ ಸೈಡ್ ಇಕ್ಕಿ ನನೊಂಜಿ ಪರೀಕ್ಷೆ ಕೊಡ್ಪೆ ನಮ್ಮ ರಾಷ್ಟ್ರ ಭಾಷೆ ನಮ್ಮ ದೇಶದ ಭಾಷೆ ಹಿಂದಿ ಹಿಂದಿ ರಡ್ಡು ಪ್ರಶ್ನೆಗೆ ಐಕೆ ಈ ಉತ್ತರ ಕೊರಿಯಂಡ ನಿಕ್ಕಲು ಮುಕ್ಕಾಲ್ ಪಾಸಿ ಲೈಸೆನ್ಸ್ ತಿಕ್ಕಿಲೆಕ್ಕ ಲೈಸೆನ್ಸ್ ತಿಕ್ಕೋತೆ ಒಕ್ಕ ಕಾಲ್ ಪಾಸಿಗೆ ಪಿರಬೇತೆ ಕೆಂಡ್ರಂಡು ಕೂಡ ಇಡಕೇನು ಇತ್ತೆ ಐವಗು ಹಿಂದಿಡು 50 ಪನ್ಪೇರು ಐವಗು 50 ಪನ್ಪೇರು ಅಪ್ಪಂಡ 51 ದಾದ ಪನ್ಪೇರು ಬೊಲ್ದು 52 ಕೆಂಪು ಈ ನಾಪಾಸ್ ಮಾರ ಇಕ್ಕಾಬಿ ಲೈಸೆನ್ಸ್ ಒಂಜಿ ಬರ್ಲಿ ಒಂಜಿ ಕೊರ್ಲೆ ಆತು ಉಂಡು ಒಂಜಿ ಬರ್ಲಿ ಒಂಜಿ ಸೈಡ್ ಪಿರೋಜಿ ಮಂತೆ ಇತ್ತೆ ರೋಡ್ ಕೆಲವು ಬೋರ್ಡ್ ಬರ್ದುಪ್ಪೇರಿ ನಿಧಾನವಾಗಿ ಚಲಿಸಿ ಅವು ಜಾಸ್ತಿ ಒಲುಪುನಿ ಶಾಲೆ ದಲ್ಪ ಕಾಲೇಜ್ ದಲ್ಪ ಪೂರ ನಿಧಾನವಾಗಿ ಚಲಿಸಿ ಇಂದು ಬೋರ್ಡ್ ಉಪ್ಪುಡು ಆ ಬೋರ್ಡ್ ಉಂಟುದು ಗಾಡಿ ತಗೊಳು ಮೆಲ್ಲನೆ ಪೋಪೇರು ಅವು ಸಾಲ ಸ್ವಲ್ಪ ಗಾಡಿ ಯಾಪಲ ಮೆಲ್ಲನೆ ಅವು ರೋಡ್ ಬೋರ್ಡ್ ಸುದತ್ತು ಬಗ ಅವು ಸಾಲ ಪುಣ್ಲೆ ಈ ಸೈಡ್ ನಿಕ್ಕು ಬೋರ್ಡ್ ಒಂದು ಅರ್ಬು ಬನ್ನಿ ಅವು ಪಡು ಇತ್ತೆ ಎಡ ಪದ ಉರ್ದು ಕುಪ್ಪೆ ಪದ ಒಬ್ಬನ ರೋಡ್ ಎಡ ಪದ ಉರ್ದು ಕುಪ್ಪೆ ಪದ ಒಬ್ಬನ ರೋಡ್ ಒಂಜಿ ಸೈಡ್ ಗುರಿಗುಂಪುಲು ಒಂಜಿ ಸೈಡ್ ಗುರಿಗುಂಪುಲು ಈರ ಮಾರ್ಕೊಂಡು ಹೋತಾರ ಹೋತೆ 4 ವರ್ಷದ ದುಂಪತ್ತೆ ಯಾನನ್ನ ದಿನೋಲ ಬಾಪುನ ಸಾಧಿಯವು ಒಂಜಿ ಸೈಡ್ ಅತ್ತು ಗುರಿಗುಂಪು ಎರಡು ಸೈಡ್ ಉಂಟು ಗುರಿಗುಂಪು ಆಂಡ್ ಮರ ಎರಡು ಸೈಡ್ ಗುರಿಗುಂಪು ಈ ನಿನ್ನ ಗಾಡಿ 170 ಸ್ಪೀಡ್ ಇಡು ಪೋಂದಿಲ್ಲ 170 ಸ್ಪೀಡ್ ಇದೆ 170 ಒಂಚೂರು ಕಮ್ಮಿ ಅಲ್ಪಲೆ ಒಂಚೂರು ಕಮ್ಮಿ ಅಲ್ಪ ಈ ದಾದ ಮಾರ ಮಾರ್ಗದ ಬರಿಗೆ ಮುಟ್ಟುದ ಪೆರವೈದಿನ ಲೈಸೆನ್ಸ್ ಬೋರ್ಡ್ ಅತ್ತ 170 ಬೋರ್ಡ್ ಲೈಸೆನ್ಸ್ ಬೋರ್ಡ್ 170 ಬೋರ್ಡ್ ಚಿವನ್ ಬಣ್ಣ ಒಂಚೂರು ಕಮ್ಮಿ ಅಲ್ಪ ಲೈಸೆನ್ಸ್ ಬೋರ್ಡ್ ಬೊಡ್ಚ ಬೋರ್ಡ್ ಲೈಸೆನ್ಸ್ ಬೋರ್ಡ್ ಅಪ್ಪಡ 170 ಬೋರ್ಡ್ 170 ಬೋರ್ಡ್ ಪೋಡೆ ಯಾನ್ ಬೋಂದಿಲ್ಲ 170 ಬೋರ್ಡ್ ಸ್ಪೀಡ್ ಬೋಂದಿಲ್ಲ ಒಂಜಿ ಗುರಿ ತಪ್ಪಯ ಒಂಜಿ ಗುರಿ ತತ್ತನೆ ರಡ್ಡು ಗುರಿ ತಪ್ಪಯ ಎರಡು ಗುರಿ ತತ್ತನೆ ಮೂಜಿನ ಗುರಿ ತಪ್ಪನಗ ಎಣ್ಣ ಗಾಡಿದ ಬ್ರೇಕ್ ಫೈಲ್ ಹುಷಾರಿಲ್ಲ ಈ ಭಯಂಕರ ಹುಷಾರಿಲ್ಲ ಅವ್ನು ನಿಕ್ಕೆಂಚ ಗೊತ್ತಾಂಡು ಒಕ್ಕಂಚಿನೇ ಯಾಕಂಚಿಗೆ ಮಾಡೋದಿಲ್ಲ ಸ್ಪೀಡ್ ಕಂಬಲ್ಪೆ ಜೀವ ಬಣ್ಣ ಏರ್ನ ಬಂಡಿ ಯಾಕಂದ್ರೆ ಜೀವನು ಅಂತ ಕಂಬಲ್ಪೆ 24 ಜೀವ ಬಪ್ಪನೆ ಏಟಾನೆ ಇನ್ನು ಲೈಸೆನ್ಸ್ ಮಣ್ಣು ಮಾಡಿದೆ ಓ ಪುಣ್ಯಾತ್ಮ ಅವಂಜಿ ಕಲ್ಪನೆ ಮಾರೆ ಕಲ್ಪನೆ ನೆಟ್ಟತ್ತೆ ಹೆಂಗ್ ಬೋಡಿಗೆ ಕಲ್ಪನೆ ಬಂಡ ಮಲ್ಲ ಗುರಿಯತ್ತೆ ಕಲ್ಪನೆ ಬಂಡ ಗುರಿ ಹತ್ತು ಮರೆ ಕೆಂಪುಗಾಲದ ಗುರಿ ಹತ್ತು ಕಲ್ಪನೆ ಬಂಡ ನಮ್ಮ ಎಣ್ಣಿನಿ ಊಹೆ ಇತ್ತ ತುಲ ಇತ್ತ ಎಣ್ಣು ಇತ್ತ ಯಾನಿಕ್ ಇದು ಪ್ರಶ್ನೆಗೆ ಉಂಟು ಯಾನಿಕ್ ಇದು ಪ್ರಶ್ನೆಗೆ ನಂದುಲ್ಲ ಯಾನ್ ಪ್ರಶ್ನೆಗೆ ನಿಕ್ಕಿದಾದ ಬೆಚ್ಚೋಡ ಪೂಜಾ ಛೇ ಈ ಆರ್ಟಿ ಆಫೀಸರ್ ಯಾನ್ ಆತು ಅಂದ್ ಎಣ್ಣಿ ಜನ ಎಣ್ಣುಳಿತೆ ಒಂಜಿನ ಗುರಿ ತಪ್ಪಯ ಹೌದು ಇದ ಗಾಡಿ ಓ ಗಾಡಿ ಎಣ್ಣುಣೆತ್ತೆ ಗಾಡಿ ಅಂಬಾಸಿಡರ್ ಕೊಚ್ಚಿ ಸ್ಕಾರ್ಪಿಯೋ ಹತ್ತು ಮಾರೆ ಅವು ಸ್ಕಾರ್ಪಿಯೋ ಐನ್ ಪಂಡ್ರನೇ ಗೊತ್ತಿಜ್ಜಿ ಬೊಕ ಬುಡ್ರೆ ಗೊತ್ತುಪ್ಪ ಐಟೆ ಪೋ 170 ಬೋಲ ಪೋಂದುಲ್ಲ ಒಂಜಿ ದತ್ತಂಡು ರಡ್ಡು ದತ್ತಂಡು ಮೂಜಿನ ಗುರಿ ತಪ್ಪನಗ ಬ್ರೇಕ್ ಫೈಲ್ ಆಂಡ್ ಬ್ರೇಕ್ ಎಣ್ಣಗಾಡ್ದ ಬ್ರೇಕ್ ಫೈಲ್ ಆಂಡ್ ಒಂಜಿ ದತ್ತಂಡು ರಡ್ನೆ ಗುರಿ ತತ್ತು ಮುಜ್ಜೆ ತಂಡ ಎಣ್ಣಗಾಡ್ದ ಬ್ರೇಕ್ ಫೈಲ್ ಆಂಡ್ ಬ್ರೇಕ್ ಫೈಲ್ ಅನಗ ಈ ದಾದ ಮಲ್ಪುವ ಯಾನ್ ದಾದ ಅಲ್ಪುವ ಮೆಲ್ಲ ಬ್ರೇಕ್ ತೋರ್ತದೆ ಸೈಡ್ ಗಂಟು ಉಂತಾವೆ ಯಾನಿಕ ಆಟ್ ಫೈಲ್ ಆಂಡ ದಾದ ಮಲ್ಪು ಅಂದಕ್ಕೆ ಎನ್ನತ್ತು ಗಾಡಿದ ಬ್ರೇಕ್ ಫೈಲ್ ಆಂಡ ದಾದ ಮಲ್ಪು ಅಂದಕ್ಕೆ ಎನ್ನಿ ಗಾಡಿದ ಬ್ರೇಕ್ ಫೈಲ್ ಆತನ ಮುಂತೆ ರಾಪಿಜಿ ಅಂದೆ ಅವೇನು ಇದ್ದೇನೆ ಇತ್ತ ಒಂಜಿ ಗುರಿ ತತ್ತನೆ ರಡ್ನೆ ಗುರಿ ತತ್ತನೆ ಮೂಜಿನ ಗುರಿಗೆ ಬಂಡಗ ಎನ್ನ ಗಾಡಿದ ಬ್ರೇಕ್ ಫೈಲ್ ಅಪ್ಪಗ ನಂಚ ಅಂಡ ಈಡ್ದಾದ ಅಲ್ಪ
ಇತ್ತ ಲೈಸೆನ್ಸ್ ಎಂಕ ನಿಕ್ಕ ಲೈಸೆನ್ಸ್ ಇತ್ತು ಎಂಕತ್ತಿ ಎಂಕತ್ತಿ ಈ ಐಕ್ ಉತ್ತರ ಬನೋಡು ಇತ ಉತ್ತರ ಯಾವ ನೋಡುತ್ತೆ ಯಾನ್ ಆರ್ಟಿ ಆಫೀಸರ್ ಬನು ಒಂಜಿ ಗುರಿ ತತ್ತಂಡು ರೆಡ್ ಗುರಿ ತತ್ತಂಡು ಮೂಜಿನೇ ಗುರ್ತದೆ ಬಣ್ಣಗ ಗಾರ್ದ ಬ್ರೇಕ್ ಪೋಂಡು ಪೋಯಿನ ಬ್ರೇಕ್ ಪತ್ತುಂಡು ಅವೆಂಚ ಇಂದಿತ್ತ ಈರು ಎನ್ನುನತ್ತೆ ಅಂದು ಬ್ರೇಕ್ ಪತ್ತುಂಡು ನಿಕ್ಕ ಖಂಡಿತ ಲೈಸೆನ್ಸ್ ಆಪುಜಿ ನಿಕ್ಕ ಬಿಲ್ಕುಲ್ ಲೈಸೆನ್ಸ್ ಯಾನ್ ಆರ್ಟಿ ಆಫೀಸರ್ ಅದು ಯಾನ್ ನಿಕ್ಕ ಕೊರೆ ನಿಕ್ಕ ಮಿನಿ ಲೈಸೆನ್ಸ್ ಕೊರ್ನಾಂಡ ಯಾನ್ ಜೈಲ್ ಕುಲ್ಲೋಡ ಈ ಎಲ್ಲ ಗಾಡಿನ ಪೋದು ಅಲ್ಲ ಗುಂಡಿ ಪಾಡ ನನಲ ನಿಕ್ಕ ಲೈಸೆನ್ಸ್ ಪೋಡಂಡ ಅಕಡೆಗೆ